ಬಿಡ್ತಾರೆ ಕಾಂತಾವರ ಬೇಲಾಡಿ ಬಾರ ಅಶೋಕ್ ಶೆಟ್ಟರ ಕಡಪರಾಗಿರ್ಲು. ಆ ಕಾಂತಾವರ, ಕಾಂತಾವರ ಬೇಲಾಡಿ ಬಾವ, ಕಾಂತಾವರ ಬೇಲಾಡಿ ಬಾವ. ವರ ಚಪ್ಪಾಳೆ ತಟ್ಟದ ಅಭಿನಂದ ಕೋಡಿದ ದಿನೊಟ್ಟು ಆಜರಿಕೋಲು ನಿಶಾನಿದ ಬಹುಮಾನ ಅರೆಗೆ ತೀರ್ಮಾನ ಮಲ್ದೇರಿ ಕಮಿಟಿದಕ್ಕೆ. ಬಹುಮಾನ ಕಾಂತಾವರ ಬೇಲಾಡಿ ಬಾವಗೆ, ರಡ್ಡನೇ ಬಹುಮಾನ ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟರಿಗೆ. ಯಲಂಜಿ 18-19ಗೂ ಬಿಡ್ತಾರೆ. ಅಲ್ಲ, ಬಿಡ್ತಾರೆ. ಕೊಳಕೆ ಹೊತ್ತೂರು ಭಾಸ್ಕರ ರೂಪಾಯಿ ಕೋಟ್ಯಾಂತರ ಲಕ್ಷ್ಮಣ ಕೆರೆಟ್ ರಾಮ ಕೆರೆಟ್ ಗುರುಪುರಕಾರ ಬಗರು ಗೊತ್ತದಾಗಲೇ. ಲಕ್ಷ್ಮಣ ಕರೆತ್ತ, ಲಕ್ಷ್ಮಣ ಕರೆತ್ತ 12:51, 13:18. ಲಕ್ಷ್ಮಣ ಕರೆತ್ತ ಕೊಳಕೇರು ಹೊತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ನೇರ್ಲಿಗೆ ಭಾಗವಹಿಸದ 21 ಜೊತೆ ಬಲದಲ್ಲಿ ವಿಭಾಗದಲ್ಲಿಡಿ 5ನೇ ವರ್ಷದ ಬಲ್ಲದಲ್ಲಿ ವಿಭಾಗದ 1ನೇ ಬಹುಮಾನ ರಾಮಕರಟ ಬತ್ತನ ಗುರುಪುರ ಕಾರಮಗರು ಗೊತ್ತು ಎಸ್ ಜಗದೀಶ ಅವರ ನೇರ್ಲಿಗೆ ಬಲ್ಲದೇಲಿ ವಿಭಾಗದ 2ನೇ ಬಹುಮಾನ. ನೆಕ್ಕ ಚಪ್ಪಾಳೆ ಜನಗಿಲ್ಲ. 1ನೇ ಬಹುಮಾನದ ಕೊಳಕೆ ಇರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ ನೇರ್ಲೇನ್ ಗಿಡ್ತಿನಾರು ಕೊಳಕೆ ಇರುವತ್ತೂರು ಆನಂದರು. ಹುಸೇನ್ ಬೋರ್ಡ್ ಖ್ಯಾತಿದಾರಲ್ಲ ಅತ್ತಂದೆ ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರು ಬೈಂದೂರು ವಿವೇಕ್ ಪೂಜಾರ್ ಭರವಸೆದ ಓಟಗಾರಿ ಮಸ್ತ್ ಬಹುಮಾನ ಪಡೆದಿನಾರೆ. ಅರೆಗಳ ಒಂದು ಚಪ್ಪಾಳಿ ಎಲ್ಲಿ ಬುಣ್ಣಿಗಳು ದಾದಣ್ಣ. ರಾಮ ಕರೆಕ್ಟ್ ಪಡೆಯಲದಾಗಲಿ, ಲಕ್ಷ್ಮಣ ಕರೆಕ್ಟ್ ಕಾಂತಾವರ ಬೇಲಾಡಿದಾಗಲಿ. ಲಕ್ಷ್ಮಣ ಕರೆತ್ತ 13:09. ಲಕ್ಷ್ಮಣ ಕರೆತ್ತ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರನ ಭಾಗವಹಿಸದ್ರ 26 ಜತೆ ಇರಲಿಡಿ. ಫೈನಲ್ ಡೇ ನಾವರ್ದೇಲಿ ವಿಭಾಗಡು ಪ್ರಥಮ ಬಹುಮಾನ ಪಡೆನಗಲಿ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರು. ಪ್ರಥಮ ಬಹುಮಾನದ ತೀರ್ಪಡಿನ ಅವು ಟೈಮಿಂಗ್ಸ್ 13:03, 13:22, 13:03, 13:22 ಓಡಿಸಿದವರು. ಪ್ರಥಮ ಬಹುಮಾನದ ತೀರ್ಪಡಿನ ಕಾಂತಾವರ ಬೇಲಾಡಿದ ಎರ್ಲಿನ್ ಗಿಡ್ತನಾರ್ ಮರೋಡಿ ಶ್ರೀಧರ್ರು. ಕೂಟದ ನಾಮರದೇಲಿ ವಿಭಾಗದ 2ನೇ ಬಹುಮಾನ ಪಡಿಯಲು ಕಬತ್ತಾರು ಗೊತ್ತು ದಿನಕರ ಜಯರಾಮ ಶೆಟ್ಟರ್ ನೆರ್ಲೆಗೆ. ನೆಕ್ಕಲ ಚಪ್ಪಾಳೆ ಬೋಡಣ್ಣ ದಯನ್ ಬಂಡ ಸ್ಪರ್ಧೆ ಚೇತನ ಗೊತ್ತು ನೆಗಿಲೆಗೆ. ತೀರ್ಪಡಿನ ಪಡಿಯಲು ಕಬತ್ತಾರು ಗೊತ್ತು ದಿನಕರ ಜಯರಾಮ್ ಶೆಟ್ಟರ್ನ ಇರ್ಲೇನೆ ನಾವೆರಡು ಗಿಡ್ತನಾರೆ ಪಣಪ್ಪೀಲಿ ಪ್ರವೀಣ್ ಕೋಟ್ಯಾಂದ್ మీరు ಕರ್ನಾಟಕ. ಬಿಡ್ತಾರೆ. ಕೊಡ್ತಾರೆ. ರಾಮಕರ ಪದವು ಕನ್ನಡಕ್ಕಾಗಿ ಲಕ್ಷ್ಮಣ ಕೆರೆ. ಲಕ್ಷ್ಮಣ ಕರತ್ತ, ಲಕ್ಷ್ಮಣ ಕರತ್ತ 12:84. ಲಕ್ಷ್ಮಣ ಕರತ್ತ ಎತ್ತರ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ನ 1ನೇ ನಂಬರ್ ದರ್ಲಿಗೆ ಬಲದ ಮಲ್ಲ ವಿಭಾಗದ ಇನಿತ ಕೂಟದ 1ನೇ ಬಹುಮಾನ 12:84, 13:82. ವರ ಚಪ್ಪಾಳೆ ತಟ್ಟಿದ್ದಾರೆ ನಿಗಲಿ. ಇನಿತ ಕೂಟದ ಪ್ರಥಮ ಬಹುಮಾನ ಪಡೆಯನ ಇರ್ಲೇನ ಈ ಗಿಡ ಏನಾರು ಮಿಜಾರ ಸ್ವತ್ತಪುರ ಶ್ರೀನಿವಾಸ ಗೌಡರು. 02, 13:02, 13:02 ಬರೆಯರ. 13:02 ನಿಟ್ಟು ಬರಲಿ. 1ನೇ ಬಹುಮಾನದ ತೀರ್ಪಡೆಯ ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ ಇರ್ತಾರೆ ಮಿಜಾರ ಸ್ವತ್ತಪುರ ಶ್ರೀನಿವಾಸ ಗೌಡರು. 2ನೇ ಬಹುಮಾನದ ತೀರ್ಪು ಇನಿ ಪದವು ಕಾನಡ್ಕ ಡಿಸೋಜರ್ ನೇರ್ಲಿಗೆ ಚಪ್ಪಾಳೆ ಬೊಡ್ಚಾನಕ್ಕೆ. ಎರಡನೇ ಬಹುಮಾನದ ತೀರ್ಪಡೆಯನ್ನ ಪದವು ಕಾನಡ್ಕ ಫೇವಿ ಡಿಸೋಜರ್ ಇಲ್ಲಿನ ಬಲ್ಲುಡುಗಡೆಯಾರೆ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು. ಒಂದು ಚಪ್ಪಾಳೆ ತಟ್ಟುಕೊಂಡು ನೆಕ್ಕಲ. ಸೂರಜ್ ಕಲ್ಯಾಣ್ ಬೆಂಗಳೂರಿನ ಉದ್ಯೋಗಿಗಳಾಗಿದ್ದಾರೆ. ಹಂಕರ್ಜಾಲ್ ದಕಲು ಲಕ್ಷ್ಮಣ ಕರೆಟ್, ರಾಮ ಕರೆಟ್, ಅಲ್ಪಾಡಿ ಹಾಲಾಜಿ ದಕಲು ಅಡ್ಡಪಲಾಯದ ಫೈನಲ್ the ಸ್ಪರ್ಧೆ. ಒಂದಿನ ಎರಡನೇ ಬಹುಮಾನಕ ಸ್ಪರ್ಧೆ ಇಡಲಿರು ವಾಲ್ಪಾಡಿ ಹಾಲಾಜಿ ದಕುಲ್ಲ, ಅಂಕರ್ಜಾಲ್ ದಕುಲ್ಲ. ರಾಮ ಕರೆತ, ರಾಮ ಕರೆತ, ರಾಮ ಕರೆತ, ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರನೇರ್ಲು. 5ನೇ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೊಟ್ಟೋಡು. ಅಡ್ಡಪಲಾಯಿದ ವಿಭಾಗಗಳು ಭಾಗವಹಿಸಾದ ಎಣ್ಮ ಜೊತೆ ಇರಲೇಡಿ. ಮಂಗಳೂರಿನ ಅಡ್ಡಪಲಾಯಿದ ವಿಭಾಗದ 1ನೇ ಬಹುಮಾನ. ದಾದ ನಿಕುಲ್ದಲ್ಲ ಬೇತೆ ಬೇಲಿಡುಲ್ಲರ ಏಕಾಡ ದಿಂಚ ಯಾರು ಪಣೊಂದಿತ್ತೀರ ಪಾಪ. ಯಾನ್ ಪಣ್ಪುಜಿ ಬೋರ್ಡ್ ಅಂಡ ಬೊಟ್ಲಿ ಇಷ್ಟ ಐತಂದ ಬೊಟ್ಲಿ ಇನ್ನ ಮಣಿಪಂದ ಕುಳ್ಳೆ. ಅಡ್ಡಪಲಾಯಿದ ವಿಭಾಗದ 2ನೇ ಬಹುಮಾನ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ್ ಶೆಟ್ಟನರ್ಲಿಗೆ. ಏತಿ ಎಡ್ಡೆಂತ ನಕುಲು ಪಣ್ಣಲೆ ಕೀಣು. 1ನೇ ಬಹುಮಾನದ ತೀರ್ಪು ಪಡೆಯಿನ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರನ್ನ ಎರಲನ್ ಪಲಾಡಿ ಮುಟ್ನಾರು ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್. 2ನೇ ಬಹುಮಾನದ ತೀರ್ಪು ಪಡೆಯಿನ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ್ ಶೆಟ್ಟನ ಗಿಡನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರು. 12:53, 13:05. ಒಣಸ್ಮಲ್ ಪೆರ್ನಿ ಕುಲ್ಲೋಲಿ ಕೊಡ್ತೇವೆ. ಬೋಳದ ಗುತ್ತು ಎ ರಾಮ ಕರೆಟ್, ಲಕ್ಷ್ಮಣ ಕರೆಟ್, ಸಿದ್ದಕಟ್ಟೆ ಪೊಡುಮ ಹೊಸಮನೆ. ಆಯುರ್ದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ. ರಾಮ ಕರೆತ, ರಾಮ ಕರೆತ, ರಾಮ ಕರೆತ, ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ ಒಂದೇ ನಂಬರ್ದಲ್ಲಿ. ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟದ ನಾಯರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ. ಲಕ್ಷ್ಮಣ ಕರೆಟ್ ಮತ್ತು ಸಿದ್ದಕಟ್ಟೆ ಪಡಮೋ ಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲಿ. ನಾಯರದ ಮಲ್ಲ ವಿಭಾಗದ ಇನ್ನಿದ ಕೂಟದ 2ನೇ ಬಹುಮಾನ. ಎರಡನೇ ಬಹುಮಾನದ ತೀರ್ಪು ಪಡೆಯನ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲಿ ಗಿಡನಾರು ಮರೋಡಿ ಶ್ರೀಧರ್. 2ನೇ ಬಹುಮಾನದ ತೀರ್ಪು ಪಡೆಯನ ಸಿದ್ದಕಟ್ಟೆ ಪಡಮೋ ಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲಿ ಗಿಡನಾರು ಹುಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರ್. ಟೈಮಿಂಗ್ ಆಯ್ತು 12:57, 12:81. ದಯವಿಟ್ಟು ಬಹುಮಾನ ಪಡೆಯನ ಇರಲಿನ ಯಜಮಾನರ ನಕಲು, ಇರ್ಲಿನ ಗಿಡತ ನಕಲು, ತೀರ್ಪುಗಾರರು ಸಹಕಾರ ಮಲ್ತ ನಕಲು ಮಾತಿರಲ ವೇದಿಕೆಗೆ ಬರಡು.